ಮಂಗಳೂರಿನ ಖಾದ್ಯ ಪ್ರಿಯರಿಗೆ ಸಿಹಿ ಸುದ್ದಿ. ಇನ್ಮುಂದೆ ದೇಶ ವಿದೇಶಗಳ ಖಾದ್ಯಗಳನ್ನು ಒಂದೇ ಸೂರಿನಡಿ ಸವಿಯುವ ಅವಕಾಶ ಒದಗಿ ಬಂದಿದೆ. ನಗರದ ಹೊರವಲಯದ ಕಲ್ಲಾಪುವಿನಲ್ಲಿರುವ ಮೆಕ್ಸಿಕನ್ ಹಾಟ್ ಆ್ಯಂಡ್ ಸ್ಪೈಸಿ ರೆಸ್ಟೋರೆಂಟ್ನವರು ಹೊಸ 22 ರುಚಿಕರವಾದ ಖಾದ್ಯಗಳನ್ನು ಪರಿಚಯಿಸಿದ್ದಾರೆ. ಮಂಗಳೂರಿನ ಜನತೆ ಮತ್ತು ವಿವಿಧ ಕಡೆಗಳಿಂದ ಮಂಗಳೂರಿಗೆ ಆಗಮಿಸುವ ಜನರಿಗೆ ಉತ್ತಮ ಸತ್ಕಾರ ಮತ್ತು ಉತ್ತಮ ರುಚಿಕರವಾದ ಖಾದ್ಯಗಳನ್ನು ಉಣಬಡಿಸಬೇಕು ಎನ್ನುವ ಉದ್ದೇಶದಿಂದ ಪ್ರಾರಂಭಗೊಂಡ Mexican hot and spicy restaurant ಇಂದು ಮಂಗಳೂರು ನಗರಕ್ಕೆ ಅಪರೂಪವಾದ ವಿವಿಧ ದೇಶಗಳ ಬಗೆ ಬಗೆಯ ಸುಮಾರು 22 ಹೊಸ ಹೊಸ ಖಾದ್ಯಗಳನ್ನು ಪರಿಚಯಿಸಿದೆ. Bullet shot, coriander chicken soup, crispy chicken, spicy chicken, mutton steam, chicken Dubai korma, mutton roast, American chop suey with bullseye, Bukhari kabsa, Kozhikode special dum biryani, ವಿವಿಧ ಬಗೆಯ ಮತ್ಸ್ಯ ಖಾದ್ಯ, ಸೂಪ್, ಸಲಾಡ್ ಅನ್ನು ಪರಿಚಯಿಸಿದ್ದಾರೆ. ಈ ಸಂದರ್ಭ ಮೆಕ್ಸಿಕನ್ ಹಾಟ್ ಅಂಡ್ ಸ್ಪೈಸಿ ರೆಸ್ಟೋರೆಂಟ್ನ ಮಾಲಕರಾದ ಇಮ್ತಿಯಾಜ್ ರವರು ಸುಮಾರು 22 ಹೊಸ ಖಾದ್ಯಗಳನ್ನು ಪರಿಚಯಿಸಿ ಮಾತನಾಡಿ, ನಮ್ಮಲ್ಲಿಗೆ ಬರುವ ಗ್ರಾಹಕರಿಗೆ ಶುಚಿ ರುಚಿಯಾದ ಖಾದ್ಯಗಳನ್ನು ಕೊಡುವುದು ನಮ್ಮ ಉದ್ದೇಶ. ಗ್ರಾಹಕರಿಗೋಸ್ಕರ ಸುಮಾರು 20 ಬಗೆಯ ಕಾಂಬೋ ಮೆನುವನ್ನು ಕೂಡ ಪರಿಚಯಿಸಿದ್ದೇವೆ ಎಂದು ರೆಸ್ಟೋರೆಂಟ್ನ ಬಗ್ಗೆ ಸಂಪೂರ್ಣ ಮಾಹಿತಿಯನ್ನ ನೀಡಿದರು. Mexican hot and spicy restaurant ಕಲ್ಲಾಪುಗು ನಿಕಲ್ನ ಪೂರಣ್ಯಾನ್ ಸ್ವಾಗತ ಮಂತಂದುಲ್ಲ. ಸೊ 22 ಐಟಮ್ಸ್ ಇನಿ ಎಂಕುಲು ಎಟ್ ಎ ಟೈಮ್ ಎಂಕುಲು ಮಾರ್ಕೆಟ್ಗೆ ಎಂಕುಲು ಇಂಟ್ರೊಡ್ಯೂಸ್ ಮಂತದ್ದು. ಇನಿ ಎಂಕುಲ್ನ ಮೈನೊಂಜಿ ಪ್ರೋಗ್ರಾಮ್ ಇತ್ತುಂಡು. ఒక ಈವನ್ ಎಂಕುಲ್ನ ಮುಲ್ಪ ಪಂಡ ಸ್ಪೆಷಲ್ ಪಂಡ ಎಂಕುಲ್ನ ಹೋಟೆಲ್ 4000 ಸ್ಕ್ವೇರ್ ಫೀಟ್ ಲೊಕೇಟ್ ಆದುಂಡು. ಸೊ ಐಟಿಂದೆಟ್ ಇತ್ತೆ ನಿಕಲೆಗ್ ಮಜಿಲಿಸ್ತ ಫೆಸಿಲಿಟೀಸ್ ಉಂಡು. ಬೊಕ ಫ್ಯಾಮಿಲೀಸ್ ಎಂಟರ್ಟೈನ್ಮೆಂಟ್ ಮನ್ಪೆರೆ ಫ್ಯಾಮಿಲಿ ರೂಮ್ಸ್, ಬೊಕ ಫ್ಯಾಮಿಲಿದ ಪಾರ್ಟಿ ಪೂರ ಮನ್ಪೆರೆ ಫ್ಯಾಮಿಲಿ ಪಾರ್ಟಿ ಹಾಲ್ ಉಂಡು. ಬೊಕ ಪ್ರೇಯರ್ ರೂಮ್ ಉಂಡು, ರೆಸ್ಟ್ ದೆಪೆರೆ ರೆಸ್ಟ್ ರೂಮ್ ಉಂಡು. ಬೊಕ್ಕ ಎಂಕಲ್ನ ಸ್ಪೆಷಲಿಸ್ಟ್ ಪಂಡ ಎಂಕಲೆ ಪಾರ್ಕಿಂಗ್ ದ ಫೆಸಿಲಿಟೀಸ್ ಉಂಡು. ಎಂಕುಲು ಪೂರಕಲ್ನಲ ಎಂಕಲ್ನ ಹೋಟೆಲ್ಗೆ welcome ಅಂತಂದುಲ್ಲ. ಹೊರ ಬತ್ತದ ಎಂಕಲ್ನ ಟೇಸ್ಟ್ ತುಲ್ಲೆ ನಿಕುಲು ಐಟ್ ಬೊಕ್ಕಲ ನಿಕುಲು ಪಾತೆರ್ಲೆ. ಇನ್ನು ಪರಿಚಯಿಸಿದ ಸುಮಾರು 22 ಹೊಸ ಖಾದ್ಯದ ರುಚಿಯನ್ನು ಸವಿದು ಗ್ರಾಹಕರು ತಮ್ಮ ಅನಿಸಿಕೆಯನ್ನು ಹಂಚಿಕೊಂಡರು. Please visit this. It's very nice. The biryani here is very special one. It's actually it is very special, like the we are we ate I ate from that of the Kerala only. And the mutton is very special and the fishes are like very spicy. So you can visit this hotel. Thank you. Special varieties but ಕುಡ್ಲಡ್ ನಮ್ಮ ಈತ ಮುಟ್ಟ ಎಂಗ್ಲು ತಿನ್ನಂದಿನ ವೆರೈಟೀಸ್ ಪೂರ. ಅಪಗ ಐತ ಪೂರ ಟೇಸ್ಟ್ ಪೂರ ಬಾರಿ ಒಂಜಿ ಸೂಪರ್. ಪೂರೆರ್ಲ ಪೂರೆರ್ಲ ಕುಡ್ಲದಕುಲು ಫ್ಯಾಮಿಲಿ ಆದ್ ಮೂಲು ಫ್ಯಾಮಿಲಿ ಫೆಸಿಲಿಟಿ ಪೂರ ಉಂಡು. ಬಟ್ ಎಂಕ್ ಬಾರಿ ಲೈಕ್ ಅನ್ನು ಮುಲ್ತ. ನಿಕುಲು ಪೂರೆರ್ಲ ಕಲ್ಲಾಪು ಕುದುರ್ದ ಮೆಕ್ಸಿಕನ್ ಹೋಟೆಲ್ ವಿಸಿಟ್ ಮಲ್ಪಲೆ. ಒಟ್ಟಿನಲ್ಲಿ Mexican hot and spicy restaurant ಹೊಸ ಖಾದ್ಯವನ್ನು ಮಾತ್ರ ಪರಿಚಯಿಸಿದ್ದು ಅಲ್ಲದೆ, ಗ್ರಾಹಕರಿಗಾಗಿ 20 ಬಗೆಯ combo menu, prayer hall, rest room, party hall ಸೇರಿದಂತೆ ಇನ್ನಿತರ ಸೌಲಭ್ಯಗಳನ್ನು ನೀಡಿದೆ. ಒಂದು ಬಾರಿ ಈ ರೆಸ್ಟೋರೆಂಟ್ಗೆ ನೀವು ಭೇಟಿ ನೀಡಿ ರುಚಿಯಾದ ಖಾದ್ಯಗಳನ್ನು ಸವಿಯಬಹುದು. ಪವನ್ ಕಾಚಿಮಾಡ್ಕ, P4 news 24/7, Mangaluru.